Hi guys, welcome back to YouTube channel. Mast time and videos pura malpanda. Ini onji ganesh chaturthi gonji video malpaga andenne. Happy ganesh chaturthi materegla. Anchene antule guys tare pire ondulle enkonji etu tare kortir. Tare pere kortir anchad tare pire ondulle full busy. Ini illadi ena pura kajik malpe mastundu ಇಲ್ಲ ಗಾಯ್ಸ್ ಸಾಯಂಕಾಲ ಮಾರ್ನಿಂಗ್ 6 ಗಂಟೆ ಅಂಡ್ ಇತ್ತಂಕಲ ಮೋಡೆ ಮಲ್ಪರೆ ಪಿದ್ದಾಡ್ತಾ ಅಂತೆ ಬಂದ ಆ್ಯಂಡ್ ದಿಕ್ಕೇಳಿ ದೀತತುಲೆ ಮೋಡೆ ಪೇಯರಿಗೆ ಪಾಡೋ ಕಂಚನೆ ಬೇಯರ ದೀಪಿ ಬೇಯರ ದಿಯ ನನ್ನ ಮೋಡೆ ಬೇಪುಳು ಅದೇ ಬೇಯೊಂದುಂಟು ತೋಜು ಜರಿ ಅಮ್ಮ ಹೆಂಗ್ ತೋಜುಂಡಿಯವ ಅಯ್ಯೋ ಗಾಯ್ಸ್ 300 ರೂಪಾಯಿದ ಬೆಂಡೆ ತೂನಗೆ ಹೆಂಕ್ ಮಂಡೆ ವೆಚ್ಚ ಒಂದುಂಡು ಪದುಪೆ ತೂಲೆ ಗಾಯ್ಸ್ ಖಾಲಿ ಪದುಪೆಗ್ ಈತೆ ಇಲ್ಲೇ ಪದುಪೆ 100 ರೂಪಾಯಿಗೆ ಇಂದು ತರಕಾರಿ ಮಲ್ಪುನ ಅಂಚೆನ ಉಂಡ ಒಂದು ಪೀರೆತ್ಲು ಗೈಸ್ ಎನ್ನ ಮಮ್ಮಿ ಪೀರೆ ಮೂರೊಂದು ತಾರ ಪಿರೇರೆ ಕುಲೊಂದೆ ಗಾಯ್ಸ್ ಎನ್ನೇರ್ಲ ವೀಡಿಯೋ ಮಲ್ತೊಂದಿಜ್ಜೆ ಯಾನ್ ಬೇಲೆ ಮಲ್ತಿನ ವೀಡಿಯೋನೆ ಮಲ್ಪುಜೇರ್ ಮಾರೆ ಮಕ್ಕಳು ಬೇಲೆ ಮಲ್ತಿನ ಮಾತ್ರ ಯಾನ್ ವೀಡಿಯೋ ಪಾಡೊಂದಿಲ್ಲ ಮಮ್ಮಿ ಅವು 100 ರೂಪಾಯಿ ಇದ್ದಾಗೆ ಅಮ್ಮ 10 ರೂಪಾಯಿ 100 ರೂಪಾಯಿ ಇದ್ದಾಗೆ ಬಿಸಲೇ ಕೊಡ್ತೇನೆ ಅಲ್ಲಿ ಅಕ್ಕಡ ಬಂತೆ ನಾಲು ಪರ್ನಿಜ್ಜು ಆವನ ಓದ್ತೊಡಿ ಕಂದು ಲೈಜ್ ಪುಷ್ಪ ಅಡಿಗಂದಿನ 80 ರೂಪಾಯಿ ನನಗೆ ತೂಲೆಕಾಯಿ ಸಿಂಕಲ್ನ ಇಲ್ಲಿಯ ಗಣಪತಿ ಅಂಚನೆ ಕರ್ಂಬುಲದಿ ದಾಂಡ್ ತುಳಸಿಗ್ te ಪೂ ಪಾಡ್ರೆಂಡು ಗಾಯ್ಸ್ ಫೈನಲಿ ತುಳಸಿ ಪುರ ಪೂ ಪುರ ದಿ ದಾಂಡ್ ಹೆಂಗಾಯ್ನ ಪುಟ್ಟೆ ಗಣಪತಿ ಬಾರಿ ಪೊರ್ಲು ತೋಜೊಂದುಲ್ಲೇರು ಸೋಲ ಇಡ್ಲ ಸ್ವೀಟ್ ಅಂಚನೆ ಚಕ್ಕುಲಿ ಪೂರ ತೀತ್ ಪೂ ಪುರ ದಿಯೇರು ತಗಲೇತ್ ಶೋಕಾತನ್ ಮಸ್ತ್ ಶೋಕಾತನ ರೆಡ್ ಸೈಡ್ ಕರ್ಂಬು ಪುರ ದೀತೇರು ಶೋಕಾತನ ಗಣಪತಿ ತುಲ್ಲಿ ಕೃಷ್ಣಲಲ್ಲಿ ಕೃಷ್ಣಿ ಅಟಿಲ್ ಮನ್ಪನ ಟಾಪ್ ರೈಜ್ ಗೈಸ್ ಇಟ್ಟು ದಾದಾಪುರ ಮಂದಿರ್ ಸ್ಪೆಷಲ್ ಅಂತೂ ಕಾಯಿನ್ ಬಗ್ಗೆ ಸ್ಪೆಷಲ್ ಮಲ್ದಿರ್ಗೆ ಒಂದು ಪದ್ಪೆ ರಸ ಆಯ್ ಬಕ್ಕ ಒಂದು ಲತ್ತಂಡೆ ಆಯ್ ಬಕ್ಕ ಒಂದು ಪಾಯಸ ಬಕ್ಕ ಪೀರೆ ಆಯ್ ಬಕ್ಕ ಒಂದು ಪೇರು ಆಯ್ ಬಕ್ಕ ದೋಸೆ ಆಯ್ ಬಕ್ಕ ಕಚ್ಚಂಬಾರು ಬೊಕ್ಕ ಬೆಂಡೆ ಅಂಚನೆ ಗೈಸ್ ಎಂಕಲ್ ಇಲ್ಲಾಡು ಫಸ್ಟ್ ಒಂಜಿ ಕ್ರಮ ಆತಂಡು ಅಗೆಲ್ ಬಲಸುನ ಐನೀರೆಕ್ ಅಂಚಾದೆನ್ನ ಮಮ್ಮಿ ಐನೀರೆ ಬಲಸೊಂದುಲ್ಲೇರು ಗೈಸ್ ಐನ್ ಇರೆಕ್ಲ ಅಗೆಲ್ ಬಲಸ್ತೇರು ಐಟ್ ತುಲೆ ಹೂಪ್ರ ಬಗೆಂಡ ಉಪ್ಪು ಪದ್ಪೆ ದಾಸರು ದೋಸೆ ಎಗ್ತ ಮಿತ್ಪೇರು ಬೊಕ್ಕ ಪಾಯಸ ಲತ್ತಂಡೆ ಬೆಂಡೆಲ ಅಂಬಡೆಲ ಕಚ್ಚಂಬರು ಆ್ಯಂಡ್ ಪೀರೆ ಟೋಟಲ್ 5 ನೀರೇಕ್ ಬಲಸದೆ ಇರ್ತಲೆ ಸೆಂಕಲ್ನ ಮುಜಂತ ಡ್ರೆಸ್ ಹೆಂಗೇನಿ ಇಂಚ ಅಲ್ಲೇ ಕಟ್ ಮಾಡ್ಬಾರ್ದು ವಿಡಿಯೋ ಕಟ್ ಮಾಡ್ಬಾರ್ದು ವಿಡಿಯೋ ಮಾಡುವೆ ಇನಿ ಫುಲ್ಲು ದೊಂಬುಂಡು ನಾಳೆಲ್ಲ ಲಾಸ್ಟ್ ಗಂಜಿ ಎಣ್ಣೆ ಮಲ್ಪಡತ್ತೆ ಇನ್ನೇನ ಚೌತಿದ ಡ್ರೆಸ್ ಗೈಸ್ ಇಲ್ಲಲ್ಪದ ನಾನು ಗಣೇಶ ತೂವರೆ ಪೋಯ್ ಪಾನೊಂದುಲ್ಲೇರ ಅಮ್ಮ ದಾದೊಂದು ಗೊತ್ತುಜ್ಜಿ ಅರ್ನ ಪ್ಲ್ಯಾನ್ ಆತುಜಿ ಅರ್ನ ಪ್ಲ್ಯಾನ್ ಅವನು ಮುಟ್ಟಾಗ ಏನು ಕಲೆಗೆ ಪೋರೆಚ್ ಗೈಸ್ ನನ್ನ ಮಮ್ಮಿಲೆ ಎನ್ನೊಟ್ಟುಗುಲ್ಲೇರು ಅಂಚನೆ ಈ ವಿಡಿಯೋಗೆ ನೀಡಿಗೆ ಎಣ್ಣು ಮಂತಂದಿಲ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಪೊಚ್ಚಿ ಬಾಯ್ ಯಾನಿತ್ತೆ ಪಿದ್ದರ್ದೆ ಗಣೇಶ ಅಂತುವರೆಗೆ ಅವಳು ಗಣಪತಿ ಕುಲಪ್ಪದಿರ್ಗೆ ಅಂಚ ಅದು ಗಣಪತಿ ಅಂತುವರೆ ಪೋಂದಿಲ್ಲ ಅಂಚೆ ಯಾನ್ಲ ನಕ್ಕಲ ಪೋಂದಿಲ್ಲ ನಿಕಲೆ ನಾನು ಅವಳು ತಿಕ್ವೆ ಬಾಯ್